ನನೂರಿನ ಎಡ್ಡೆಪ್ಪುಡು ಕುಸಿ ಸುಖ ಅನುಭವ ಗುದಿತೊನ್ನ ಮನಸ್ಸು ಧರ್ಮ ಇತ್ತಿಂದ ಮಾತಾ ಸಮಾಜದ ಏಳಿಗೆ ಸಾಧ್ಯ ಅಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರುಕಾರೆ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಪಾಂತೇರು ಎಕ್ಕರ್ ಬಂಟೇರ್ನ ಭವನ ಉದಿಪನದ ಲೇಸಿಗೆ ಚಾಲನೆ ಕೊರದು ಆರು ಪಾತಿರಿ ಎಕ್ಕರ್ ಬಂಟೇರ್ನ ಭವನ ಉದಿಪನಗೂ ಐತರ ಆಠಣೆ ಮಲ್ತಿತ್ತೀರು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಮೆರವಣಿಗೆ ಉದಿಪನ ಮಲ್ತೀರು ಬಂಟೇರ್ನ ಯಾನಿನ ಆಳವೇರ್ನ ಮಾತೃ ಸಂಘದ ಗುರುಕಾರೆ ಮಾಲಾಡಿ ಅಜಿತ್ ಕುಮಾರ್ ರೈ ಬಂಟೇರ್ನ ಭವನ ಉದಿಪನ ಮಲ್ತೀರು ಭವನದ ಬೇತೆ ವಿಭಾಗಗಳನ್ನು ಬಿನ್ನೇರು ಉದಿಪನ ಮಲ್ತೀರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರುಕಾರೆ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಸಭಾಲೇಸಿನ ಉದಿಪನ ಮಲ್ತೀರು ರಾಜೇಂದ್ರ ಕುಮಾರ್ ಪಾತಿರ್ದು ನನೂರಿನ ಎಡ್ಡೆಪ್ಪುಡು ಸಂತೋಷ ಪಡೆದು ಸುಖ ಅನುಭವ ಮಲ್ತೊನ್ನ ಮನಸ್ಸು ಧರ್ಮ ಇತ್ತಂಡ ಮಾತಾ ಸಮಾಜದ ಏಳಿಗೆ ಸಾಧ್ಯ ಅಂದು ಪಂಡೀರು ಎಂಟೋಜುಡು ಎಕ್ಕಾರ್ ಬಂಟ್ರ ಸಂಘದಾಗಲು ಒಂಜಿ ಮಾಧುರಿ ಆಯ್ನಂಚಿನ ಬೇತೆ ಗ್ರಾಮದ ಬಂಟ್ರೆನಗ್ಲೆಗೆ ಬೇತೆ ಗ್ರಾಮದ ಸಮಾಜದಾಗ್ಲೆಗೆ ಒಂದು ಮಾಧುರಿ ಆಯ್ನಂಚಿನ ಒಂದು ಕಾರ್ಯಕ್ರಮ ಮಲ್ತೋಜ ಅಂತ ಪಂಡಿರ ಭಾರಿ ಸಂತೋಷ ಇನ್ನೇ ಎಕ್ಕಾರ್ ಬಂಟ್ರ ಸಂಘದಾಗಲೇ ಒಂಜಿ ಮಾತೆರೆಗ್ಲ ತೋಪಿ ಲೆಕ್ಕ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತು ಕೊರಿಯರು ಒಂಜಿ ಎಲ್ಲ ಗ್ರಾಮ ಅಂಡಲ ಮಲ್ಲ ಗ್ರಾಮಡು ನಡಪುನಂಚಿನ ಒಂಜಿ ರೀತಿಡಿ ಕಾರ್ಯಕ್ರಮ ನಡಪಾಯಿನಕ್ಕೋಸ್ಕರ ಏನು ಎಕ್ಕಾರ್ ಬಂಟ್ರ ಸಮಾಜದ ಮಾತ ಬಂಧುಲೆಗೆ ಎನ್ನ ಸೊಲ್ಮಲೆನ ಸಂದ ಒಂದು ಇನ್ನಿದಂದು ನೋಟು ರತ್ನಾಕರ ಶೆಟ್ಟಿ ಪಣ್ಣಲ್ಕ ಈತ ಜನಕ್ಕುള്ള ಒಂಜಿ ಸಹಾಯ ಉಂಡು ಅಂತಾನಾಗ ಇಂಜಿತ್ತಿ ಕಟ್ಟಡ ಆಪಿನಕ್ಕೆ ದಾಲ ಒಂಜಿ ಸಂದ್ರೆ ಜೀತ ಮಿತ್ತುಗಳ ನಡಪಣಿಕ ಯಾವ ರೀತಿಯ ಪೋಡಿಗೆ ಇಂಜಿತ್ ಇಂಜಿತ್ತಿ ಮಹಾ ಮಲ್ಲ ಜನಗಳು ಮಾತ ನೆಕ್ಕು ಸೇರಿದ ಆಶೀರ್ವಾದ ಮಲ್ತಂಡ ಈ ಕಟ್ಟಡ ನಲ್ಲ ನಾಲ್ಕು ಬಲ್ಲದ ಕಟ್ಟಡ ಕಟ್ಟದು ಈ ಮಾತ ಜನಗಳಿಗೆ ಸಹಾಯ ಮಲ್ಪಣ ಯೋಗ ನಿಕ್ಲೆ ಬರುವು ಅಂಚೆ ಬಂಡ ಇನಿ ಈ ಕಟ್ಟಡ ಉದ್ಘಾಟನೆ ಮಲ್ತಿನ ಸುಮುಹೂರ್ತ ಅವಡು ನಿಕ್ಲಿ ಮಾತಿರುವ ಸದುದ್ದೇಶಂದ ಈ ಒಂದು ಕಟ್ಟಡ ಮಲ್ತಾರ ಅವು ಮಾತ ಈಡೇರಿಸಾವಡು ನಿಕ್ಲಿ ಮಾತಿರೆಗಲ ನೆಟ್ಟು ಶಾಂತಿ ದಿಕ್ಕಡು ನಾಯಕ ಯಜಮಾನಿಕೆ ವಹಿಸೋನ್ನ ಬಂಟೆರಡ ಕೊರ್ಪುನ ಗುಣ ಉಂಡು ಈ ಭವನ ಬಂಟೆರಿಗೆ ಮಾತ್ರ ಎತ್ತು ಇಡೀ ಸಮಾಜಕ್ಕೂ ಉಪಯೋಗ ಆವಡನ್ನು ಪಂಡಿರು ಧರ್ಮ ಕರ್ಮದ ಸಂಯೋಗತ್ತಿನ ಕೆಲಸ ಕರ್ಮಯೋಗಿ ಅಂಜೇರು ಆರ್ನ ಕೆಲಸವನ್ನು ಮಲ್ತೊಂದು ಐದು ಪಕ್ಕ ಸಾಮಾಜಿಕ ಕೆಲಸವನ್ನು ಭಾರಿ ಪೊರ್ಲೋಡು ಮಲ್ತಿದ್ದೇನೆ ಆರನ್ನು ಈ ಸಂದರ್ಭದ ಸ್ಮರಣೆ ಮಲ್ತೊಂದು ಇಡೀ ಎಕ್ಕಾರ್ದ ಬಂಟ ಬಂಧುಲೆಗ್ಲ ಈ ಹಿಂದಕ್ಕೆ ಕಾರಣೀಕರ್ತಾರೆ ಆಯ್ನ ಈ ಬಿಲ್ಡಿಂಗ್ ಆಯರೆ ಮೊಕ್ಲೆಗ್ಲ ಕೃತಜ್ಞತೆಯನ್ನ ಪಣ್ಣೊಂದು ಎಕ್ಕಾರ್ದ ಬಂಟ ಬಂಧುಲೆಗೆ ರತ್ನನ್ನಾಗ ಇಡೀನ ಪದಾಧಿಕಾರಿಗಳೇ ಈ ಊರ್ದ ಜನಕ್ಲಿ ಮನಪೂರ್ವಕ ಅಭಿನಂದನೆ ಇಡೀ ಸಮಸ್ತ ಬಂಟ ಸಮಾಜದ ಪರವಾದ ಕೊರೊಂದಿಲ್ಲ ಕಟ್ಟೋಣಗು ಪಣವಸಾಯ ಮಲ್ತಿನ ದಾಣಿಲೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೀರಿ ಗುತ್ತಿಗೆದಾರಿ ಪ್ರದೀಪ್ ಕುಮಾರ್ ಶೆಟ್ಟಿ ಸಂಘದ ತಾಪಕ ಗುರುಕಾರೆ ಯಶೋಧರ ಶೆಟ್ಟಿನ ಬುಡೆದಿ ಮಲ್ಲಿಕಾ ಶೆಟ್ಟಿ ಮುಕ್ಲೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೀರು ಎಕ್ಕರ್ ಬಂಟೇರ್ನ ಸಂಘದ ಗುರುಕಾರೆ ರತ್ನಾಕರ್ ಶೆಟ್ಟಿ ಗುರುಕಾರ್ ಮೇದ ಭಾಷಣ ಮಲ್ತದು ಬಂಟೇರ್ನ ಸಂಘ ಆದಿತಿಂಡರ ಸೇವಾ ಕಾರ್ಯಗಳು ಜಾತಿ ಧರ್ಮ ಭೇದಂತೆ ಮುಟ್ಟೊಡು ಪನ್ಪಣವು ಇಂಕಿನ ಉದ್ದೇಶ ಅಂದು ಪಂಡೇರು ಶಾಸಕರು ಉಮಾನಾಥ ಕೋಟ್ಯನ್ ಉದ್ಯಮಿ ಭಾಸ್ಕರ ಶೆಟ್ಟಿ ಕೃಷ್ಣ ಡಿ ಶೆಟ್ಟಿ ಜಯಂ ಶೆಟ್ಟಿ ಪ್ರಕಾಶ್ ಶೆಟ್ಟಿ ಕಟೀಲ್ ವಾಸುದೇವ್ ಆಸ್ರಣ್ಯರು ವೆಂಕಟರಮಣ ಆಸ್ರಣ್ಯರು ಎಕ್ಕರ್ ಹರಿದಾಸ ಉಡುಪಿರು ಶ್ರೀದೇವಿ ಶಿಕ್ಷಣ ಸಂಸ್ಥೆಯ ಗುರುಕಾರಿ ಸದಾನಂದ ಶೆಟ್ಟಿ ಮಾಜಿ ಮಂತ್ರಿ ಅಮರನಾಥ ಶೆಟ್ಟಿ ಮಾಜಿ ಶಾಸಕರು ವಿಜಯಕುಮಾರ್ ಶೆಟ್ಟಿ ಎಕ್ಕರ್ ಗ್ರಾಮ ಪಂಚಾಯತ್ ಗುರುಕಾರೆ ಸುರೇಶ್ ಶೆಟ್ಟಿ ಪಾಲ್ದೆ ತೊಂಡಿರು ದಯಾನಂದ ಮಾಡ ನಿತೇಶ್ ಶೆಟ್ಟಿ ಎಕ್ಕರ್ ಕಾರ್ಯಕ್ರಮ ಸುಧಾರ್ತಿರು